ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನಿತ್ತ ಟಾಪಿಕ್ ದಾದಂದು ಪನ್ನಗ ಯಾನು ಇನಿ ಹ್ಯಾಸ್ ಪಮ್ಮನ್ ಪೆರಪೋಂದುಲ್ಲೆ ದಯಾಗಂದು ಪನ್ನಗ ರೀಸನ್ ಎನ್ನ ಮಸ್ತ್ ಹೇರ್ ಫಾಲೋ ಒಂದುಂಡು ದೇಪಂಡ ಸ್ಟ್ರೇಟಿಂಗ್ ಮಂತ್ ಒಂದಿತ್ತೇನು ರಡ್ನೆ ವರ್ಷ ಒಂದು ಐಡ್ ದುಂಬು ಸ್ಟ್ರೇಟ್ನಿಂಗ್ ಮನ್ಪುನೇಡು ದುಂಬು ಹೇರ್ ಮಸ್ತ್ ತಿಕ್ಕದು ಬುಷಿ ಇತ್ತು, ಮಸ್ತ್ ಹೆಲ್ದಿ ಇತ್ತು. ಮತ್ತು ಸ್ಟ್ರೇಟ್ನಿಂಗ್ ಮಂತಿ ಬಕ್ಕ ಅವು ಕೆಮಿಕಲ್ದ ಎಫೆಕ್ಟೆಡ್ ಹೇರ್ ಫಾಲೋ ಒಂದುಂಡು. ಸ್ಟ್ರೇಟ್ನಿಂಗ್ ಮಂತಿ ಬಕ್ಕ ನಮ್ಮ ಹೇರ್ ಸ್ಪಾ ಮನ್ಪೊಡು ಅಕುಲು ಪಾರ್ಲರ್ಲ ಪಂದಿತ್ತೀರ ಅಕುಲು ಹೇರ್ ಸ್ಪಾ ಮನ್ಪೊಡು ಪಂಡದು. ಬಟ್ ಯಾನ್ ನೆಗ್ಲೆಕ್ಟ್ ಮಂತದ ಯಾನ್ ಹೇರ್ ಸ್ಪಾ ಮನ್ಪೆರೆ ಪೋತುಜಿ ಇತ್ತೆ ಆ ನೆಗ್ಲೆಕ್ಟ್ ಮಂತದ ಎನ್ನ ಹೇರ್ ಫಾಲೋ ಒಂದುಂಡು ತುಲೆ ನೆಟೆ ಪೂರ ಸ್ಕಿನ್ ತೋಜೊಂದುಂಡು. ಬೋರ್ ಮಂಡೆ ಆಜಿಡವ ನನ್ನ ತಾಳ್ದು ಅಂಚ ಬೋರ್ ಮಂಡೆ ಆಪಿನ ಹಿಡ್ದು ഞാൻ ಬಲಿಪೆ ಬಣ್ಣದು ಪಾರ್ಲರ್ಗೆ. ಸೊ ಪೂರೆಲ್ಲ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತಿಬೇಕ ನಿಕ್ಕುಲು ಹೇರ್ ಸ್ಪಾ ಮನ್ಪುಲಿ ಇಜಿನಡ ಕೆಮಿಕಲ್ದ ಎಫೆಕ್ಟ್ಗೆ ಅವು ಪೋಪುಂಡು. ಬಕ್ಕ ನೆಟ್ಟೆ ಚೇಂಜಸ್ಲ ಅದು ಪೇರೆ ಅವು ನೀರ್ದ ಚೇಂಜಸ್ಗಳ ಹೇರ್ ಫಾಲ್ ಆಪುಂಡು ಮಸ್ತ್. ಬಕ್ಕ ಸ್ಟ್ರೇಟ್ನಿಂಗ್ ಮಂತಿ ಬಕ್ಕ ಹೇರ್ಗೆ ರೂಟ್ಗೆ ಮಸ್ತ್ ಆಯಿಲ್ ಪಾಡೊಂದು ಉಪ್ಪೊಡು ಮಸಾಜ್ ಮಂತೊಂದು ಉಪ್ಪೊಡು ಹೆಡ್ ಮಸಾಜ್. ಸೊ ಅಲ್ಪ ರೂಟುಡು ಹೇರ್ ಇತ್ತಿನಲ್ಲ ಮಸ್ತ್ ಗ್ರೋತ್ ಆಪುಂಡು, ಹೇರ್ಲ ಗ್ರೋತ್ ಆಪುಂಡು. ಬಟ್ ಏನು ಸ್ಟೈಲಿಗೋಸ್ಕರ ಹೇರ್ಗೆ ಆಯಿಲ್ ಪಾಡೊಂದು ಇಜ್ಜಂಡು ಅಪರೂಪ ಪಾಡೊಂದು ಇತ್ತೀನಿ ಪಂಡ ಅವು ಮಸ್ತ್ ಒಂದು ಆಪುಂಡು ಪಂಡದು. ಇತ್ತೆ ಮಾತ್ರ ಬಲಿಪೊಡೆ ಆಪುಂಡು ದೇಪಂಡ ನನ್ನ ಪೋದು ಹೇರ್ ಫಾಲ್ ಪೋದು ನನ್ನ ಟಕ್ಲು ಆಯ್ಜಿಡ್ಯಾವ ಬೋರ್ ಮಂಡೆ ಆಯ್ಜಿಡ್ಯಾವು ಅಂಚದು ಯಾನು ಇನಿ ಹೇರ್ ಸ್ಪಾ ಮನ್ಪೆರೆ ಪೋಂದುಲ್ಲೇನು ಅಲ್ಪ ಆ ಪಾರ್ಲರ್ಡು ಎಂಚ ಹೇರ್ ಸ್ಪಾ ಮನ್ಪೇರು ಪೂರ ಯಾನು ನಿಕ್ಲೆಗ್ ವೀಡಿಯೋ ಮಂತ ತೂಪವ್ಯಾನು ಎಂಡ್ ಮುಟ್ಟ ತೂಲೆ ಫ್ರೆಂಡ್ಸ್. ಬಕ್ಕ ವೀಡಿಯೋ ಇಷ್ಟ ಅಣ್ಣ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ. ಓಕೆ ಸ್ಟೇಟ್ ರೆಡಿಯೇ ಪಾರ್ಲರ್ ಪೋಯರೆ ಇಲ್ಲಿ ಮಗೆ ಇಲ್ಲಡೆ ಕುಲ್ವೆಗೆ ಮಲ್ಲ ಮಗೆ ಒಂಜಿ ಬೀಲದಲಕ ನೆನ್ನೊಟ್ಟಿಗೆ ಬಕ್ಕ ಎಂಕ್ ಕ್ಯಾಮರಾಮೆಲ್ಲ ಬೋಡತ್ತೆ ಎನ್ನ ಅಲ್ಪ ಹೇರ್ ಸ್ಪಾ ಮನ್ಪುನಾಗ ಐತ ವೀಡಿಯೋಸ್ ಪೂರ ದೆಪ್ಪರೆ ಆ ಏನಲ್ಲಿ ತುಂಬ್ಕೊಂಡೊಂದುಲ್ಲೆ. ಸೊ ಅಲ್ಪ ಪಾರ್ಲರ್ದ ಅಲ್ಪ ವೀಡಿಯೋ ಮಲ್ತೊಂದುಲ್ಲೇನು ಸೊ ನಿಕುಲ್ ತೂಲೆ. ಓಕೆ ಸೊ ಪಿದಡಿಯನ್ ಓಕೆ ಬಲ್ಲ ಪಿ ಹೆಲ್ಮೆಟ್ ತಗೊಂಡು ಬಲ್ಲೆ ಬಾಬಾ ಸೋನು ಬಾಯ್ ಗಾಡಿದಾಗ ಈಗ ಹೆಲ್ಮೆಟ್ ತಗೊಂಡು ಬಾಬಾ ಬಾಯ್ ಡ್ಯಾಡಿ ಇತ್ತೆ ಬರ್ತೀರಲ್ವಾ ಹೆಲ್ಮೆಟ್ ಬರ್ತಾರೆ ಓಕೆ ಪಿದಾಡಿ ಅಂಕಲ್ ಅಲ್ಪ ನಾನು ಎನ್ನ ಹೇರ್ ಸ್ಪಾ ನನಗೆ ಹೆಂಗೆ ಹಾಕಿದ್ದೆ. ಸೊ ಮಗನ ತಂದ್ಕೊಳೋದಿಲ್ಲ ಮಗೆ ವೀಡಿಯೋ ಬಂತು ರೆಕಾರ್ಡಿಂಗ್ ಪೂರ ಆಯ್ನೆ ಕ್ಯಾಮರಾಮ್ಯಾನ್ ಬ್ಯಾಕ್ಗ್ರೌಂಡ್ ಕ್ಯಾಮರಾಮ್ಯಾನ್ ಕಾಯಿಗೆ ಎನ್ನೊಟ್ಟಿಗೆ ಓಲ್ಲ ಹೋಗ್ಕೊಂಡು ಬಣ್ಣ ಆಯ್ನೆ ಜಾಸ್ತಿ ಬರ್ತೀನಿ ಮಲ್ಲ ಮಗೆ ನೀನು ತೂದು ಪರ ಆಲ್ಮೋಸ್ಟ್ ಎಲ್ಲ ವೀಡಿಯೋ ಇಟ್ಟು ಆಯ್ನೇ ಜಾಸ್ತಿ ಬರ್ತೀನಿ ಎಲ್ಲಿ ಮಗೆ ಬರ್ತೀವಿ ಎಲ್ಲಿ ಮಗೆ ಜಾಸ್ತಿ ಇದೆ ಪರ ಎಷ್ಟನೇ ಜಾಗಿ ಆಯಾಂಡು ಆಯ್ನ ಗೇಮ್ ಆಂಡು ಅಂಚ ಇದೇ ಔಟ್ಸೈಡ್ ಏರ್ನಲ್ಲಿ ಕನೆಕ್ಷನ್ ಇದ್ದಿರ ಅಡ್ಡಿ ಜೋಗ್ಲಿಲ್ಲ ಓಕೆ ಅಂಕ್ಲು ಅಲ್ಪ ಒಂದು ಪಾರ್ಲರ್ ಹೋದು ಅಲ್ಪ ವೀಡಿಯೋ ಮಂತ್ ಪಾಡು. ಓಕೆ ಸ್ಟೇ ಟ್ಯೂನ್. A few moments later. ಓಕೆ ಫ್ರೆಂಡ್ಸ್, ಏನು ಮುಲ್ಪ ಬ್ಲಿಂಕ್ ಪಾರ್ಲರ್ಗೆ ಬೈದೆ ಒಂದು ಅಡ್ರೆಸ್ ಕಂಕನಾಡಿದಲ್ಪ ಎಡ್ಡೆ ಸರ್ವಿಸಿಂಗ್ಲ ಎಡ್ಡೆ ಕೊಡ್ತೀರಿ ಮುಲ್ಪ ನಾನು ಲಾಸ್ಟ್ ಟೈಮ್ ಹೇರ್ ಸ್ಟ್ರೇಟಿಂಗ್ಲ ಮುಲ್ಪನೇ ಬಂದೀನಿ ಅಂಚ ಮೇರ್ಪಂಡಿರ ಕೆರೆಟಿನ ಹೇರ್ ಸ್ಪಾ ಮನ್ಪುಗ ಅಂದು ಅಂಚ ಐತೆ ನಾನು ಕೆರೆಟಿನ ಹೇರ್ ಸ್ಪಾ ಮನ್ಪ ಒಂದುಲ್ಲೆ. ಸ್ಟೇ ಟ್ಯೂನ್.
ಫ್ರೆಂಡ್ಸ್ ಆಂಡ್ ಒಂದು ಆಂಡ್ ತುಲೆ ಹೇರ್ ಸ್ಪಾ ಮಂತೇನು ಕೆರಟಿನ್ ಹೇರ್ ಸ್ಪಾ ಮಂತೀನಿ ಬೊಕ್ಕ ಒಂದು ಫೇಶಿಯಲ್ ಮಂತೆ ತುಲೆ ಏತು ಗ್ಲೋ ಉಂಡು ತುಲೆ ಸ್ಕಿನ್ ಪೂರ ಒಂದು ಫೇಶಿಯಲ್ ಪರ್ಲ್ ಫೇಶಿಯಲ್ ಮಂತೇನು ಬೊಕ್ಕ ಟ್ಯಾನ್ಗೆ ಡಿ ಟ್ಯಾನ್ ಬಂದು ಮಂತೇನು ಮೊಕ್ಕಲ ಎಡ್ಡೆ ಉಂಡು ಸರ್ವಿಸಿಂಗ್ ಎಡ್ಡೆ ಉಂಡು ಮಸ್ತ್ ಎಡ್ಡೆ ಉಂಡು ದಯಪಣ್ಣ ಪೇಷನ್ಸ್ ಬೋರ್ಡು ಪ್ರತಿ ಒಂಜಿಗೆ ಪೇಷನ್ಸ್ ಬೋರ್ಡು ಕೆಲವುದ ಪಾರ್ಲರ್ ಯಾರು ಮಸ್ತ್ ಪಾರ್ಲರ್ಗೆ ವಿಸಿಟ್ ಮಾಡ್ದೇನು ಕೆಲವುದ ಪಾರ್ಲರ್ ಒಂಜಿ ಕಸ್ಟಮರ್ ಬತ್ತನಾಡ ಅಕ್ಲ ಕಸ್ಟಮರ್ನ ಬುಡ್ದು ಅಕ್ಲ ಅರ್ಧಂಬರ್ಧ ಮಂದದ್ದು ಪೋಪೇರು ಬಟ್ ಮೂಲ ಅಂಚತ್ತು ಎಡ್ಡೆ ಸರ್ವಿಸಿಂಗ್ ಕೊಡ್ಪೇರು ಬೊಕ್ಕ ಎಡ್ಡೆ ಪೇಷನ್ಸ್ ಅದು ಕುಲ್ಲಾದು ಐಕ್ ತಕ್ಕ ಒಂದು ಮನ್ಪೇರು ಎಡ್ಡೆ ಸರ್ವಿಸಿಂಗ್ ಉಂಡು ಸೊ ನಿಕ್ಕುಲ್ಲ ವಿಸಿಟ್ ಮನ್ಪ್ಲಿ ಒಂದು ಬ್ಲಿಂಕ್ ಪಣ್ಣದ ಬ್ಯೂಟಿ ಪಾರ್ಲರ್ದ ಕುದರ್ ಕಂಕನಾಡಿ ದಲ್ಕೊಂಡು ಒಂಜಿ ಸಲ ವಿಸಿಟ್ ಕೊರ್ಲೆ ಫ್ರೆಂಡ್ಸ್ ಓಕೆ ಸೊ ತುಲೆ ಏತು ಶೋಕು ಗ್ಲೋ ಉಂಡು ತುಲೆ ಖಂಡಿತ ನಿಕ್ಲು ಬರ್ಪಾರು ಏರಾನಲ್ಲ ಲೇಡೀಸ್ ತೂನ ಖಂಡಿತ ಬರ್ಪಾರು ಕಾಲೇಜ್ ಸ್ಟೂಡೆಂಟ್ಸ್ ನಕ್ಲೆ ಪೂರ ಎಡ್ಡೆ ಹೇರ್ ಸ್ಟೈಲ್ ಮುಲ್ಪ ಎಡ್ಡೆ ಮನ್ಪೇರು ಹೇರ್ ಸ್ಟೈಲ್ ಪೂರ ಅಂಚದು ಸ್ಟ್ರೈಟ್ನಿಂಗ್ಲ ಯಾನು 2 years ಹಿಡ್ದು ಇಂಚಿ ಮುಕ್ಕಲ ಕಸ್ಟಮರ್ ಸೊ ಎಡ್ಡೆ ಸರ್ವಿಸಿಂಗ್ ಅಲ್ಪ ಎಡ್ಡೆ ಉಂಡು ಅಲ್ಪ ಖಂಡಿತವಾಗ್ಲ ಕಸ್ಟಮರ್ನಕ್ಲು ಪೋಪೇರು ನಾಡೊಂದು ಪೋಪೇರು ಯಾನಿತ್ತೆ ಬೇತೆ ಕಡೆಗೆ ಶಿಫ್ಟ್ ಆದಿತ್ತನಲ್ಲ ಈ ಐಡಿಯಾಗೆ ನಾಡೊಂದು ಬೈದೆ ದಯಪಣ್ಣ ಮುಕ್ಕಲ ಸರ್ವಿಸಿಂಗ್ ಎಡ್ಡೆ ಉಂಡು ಸೊ ನಿಖುಲ್ ಅವರ ವಿಸಿಟ್ ಮನ್ಕ್ಲೆ ಫ್ರೆಂಡ್ಸ್ ಓಕೆ ಫ್ರೆಂಡ್ಸ್ ಏನು ಇಲ್ಲಗೆ ರೀಚ್ ಆಯೆ ಇತ್ತೆ ಬರ್ತದೆ ಹೋಗಿನ ಮಾತ್ರ 2 hours ಅಲ್ಪನೇ ಇತ್ತೇನು ಅಂಚ ಫ್ರೆಂಡ್ಸ್ ನಿಕ್ಲಿಗೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೋಚಿ ಓಕೆ ಏಪಗಲ ನಿಕ್ಲ ಸಪೋರ್ಟ್ ಇಂಚೆನೆ ಉಪ್ಪಡು ಅಂಚದು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಆಲ್ ಬಾಯ್.